ಕಾಂತಾರದ ರಾಜೀವ್ ಶೆಟ್ಟರು ಈಗ ಸುದ್ದಿ ಆಂಕರ್ ಕಮಲಡ್ ಪಾಲ್ಪಡೆ ಒಂದು ಪುನಃ ಮಾತ ಇರಲಿ ನಕಲಿನೆಲ್ಲ ಪರಿಚಯ ಆಯ್ತು ಒಡನಾಟ ವರ್ಷ ಈ ಕಂಬಳ ಕ್ಷೇತ್ರದ ಒಂದು ಬರವಣಿಗಾರರ ಅದು ಈ ಕಂಬಳ ಕ್ಷೇತ್ರದ ಸಂಕಪಣ್ಣೆ ನಮ್ಮೊಟ್ಟಿಗೆ ನೀವು ಅಜಿತಣ್ಣ ಇದಕ್ಕೆ ದೇವರ ಎಡ್ಡೆ ಮಲ್ಪಡ ಆಯುರಾರೋಗ್ಯ ಕೊರಡು ಸುಧಾಕರ್ ಪಾಟೀಲ್ ಒಟ್ಟಿಗೂ ಯಾನು ಇಡ್ತೂರು ರಾಜೀವ್ ಶೆಟ್ಟಿ ಸುದ್ದಿ ನ್ಯೂಸ್ ಪುತ್ತೂರು. ಕಂಬಳ ಕ್ಷೇತ್ರದ ಕಾಮೆಂಟ್ರಿ, ಕಂಬಳ ಕ್ಷೇತ್ರದ ತೀರ್ಪುಗಾರರು, ಕಂಬಳ ಕ್ಷೇತ್ರದ ಒಂಜಿ ಮಂಜೊಟ್ಟಿಗೆ ಬರ್ತು ನಂಚಿತ್ನ ರಡ್ಡು ಪುಡ್ಡೆಟ್ಲ ಏರ್ ಮಾತಾಡ್ಪೇರು ದಾದ ಕಂಬಳಡ್ ದಾದ ಮಾತ ಪಿರಾವಡಿಪ್ಪೇರು ಇತ್ತೆ ತೀರ್ಪುಗಾರರು ಕಾಮೆಂಟ್ರಿ ಒಂದು 10 ಜನ ಪಾತಿರ್ಪೇರು ಯಾನತ್ ಇತ್ತದ ಆಂಕರ್ ರಾಜೀವ್ ಶೆಟ್ರು, ಕಾಂತಾರದ ರಾಜೀವ್ ಶೆಟ್ರು ಈಗ ಸುದ್ದಿ ಆಂಕರ್ ಸರ್. ಇತ್ತೆ ಎಂಗಲ್ ನೋಟುಗು ಕಂಬಳ ಕ್ಷೇತ್ರದ ತೀರ್ಪುಗಾರರು ಎನ್ನ ಶಿಷ್ಯಲ ಅಂದು ಸತೀಶ್ ಹೊಸ್ಮಾರು ಒಲ್ಲೇರು ಬಹುಶಃ ಸುಮಾರು ವರ್ಷದ ಬಗ್ಗೆ ಈ ಕಂಬಳ ಕ್ಷೇತ್ರದ ಕೆಲಸ ಮಲ್ತೊಂದಿಪ್ಪುನಾರು ಅರ್ನ ಅನುಭವಕ್ಕೆ ಏನ್ಗ ಕಂಬಳ ಕ್ಷೇತ್ರ ಬತ್ತಿಂದಾಯಕ ಏನ್ಗ ಸತೀಶ್ ಹೊಸ್ಮಾರು ನಮಸ್ಕಾರ. ನಮಸ್ತೆ. ಈಗ ಕಂಬಳ ಕ್ಷೇತ್ರಗೂ ಆಕರ್ಷಣೆ ಮಿತ್ತ ಕಂಬಳ ಕ್ಷೇತ್ರ ಬರ್ತಾರೆ ನಾನು ಶುರುವಾದ ಒಂಜಿ ಕ್ರಿಕೆಟ್ ಕಮೆಂಟ್ರಿ ಮಾಡ್ತೀನಿ ಇದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ಬಂದು ಕಮಲಕ್ಕೆ ನಾನು ಎತ್ತೊಂದು ಬರ್ತೀನಿ ಹಿಡಿದ ಬೊಕ್ಕ ಹಿಂಗೆ ಕಮಲ ಬಂದು ಭಾರಿ ಆತ ಖುಷಿ ಕೊಂಡು ರಾಜವನ್ನ ನಂಚಿನ ಗುರುಕುಲಗಳು ಮಾತ್ರ ತೆಕ್ಕಿದ್ದು ಕಮಲಡ್ ವಾರೀತಿ ಪೂರ ಪಾತಿರೋಳಿ ವಾರೀತಿ ಕಮಲಡೆ ಮುಂದುವರಿಯಲು ಪನ್ಪಣದ ಬಗ್ಗೆ ವಿಚಾರಧಾರಣೆ ಮತ್ತು ತಿರುಪತಿ ಗುರಿಯರು ಆ ಪ್ರಕಾರವಾದ ಇನ್ನಿಕ್ಲೆ ಅನ್ನೋರಿಗೆ ತೀರ್ಪುಗಾರೆಯಾದ ಕಮಲ ಕುಟ್ಟೋಡು ಬರೋದಿಲ್ಲ ಆ ಥರಟ್ ಪ್ರಕಟಣೆ ಮಲ್ತೊಂದಿತ್ತು ಅವಿಡ ಬೊಕ್ಕ ಸುಧನ್ನೆ ಬೊಕ್ಕ ರಾಜವನ್ನೇ ನಾನು ಲೆತ್ತಿ ಈ ಥರಟ್ ಒಂದು ಪಾತ್ರ ನಂಚಿನ ಅವಕಾಶ ಕೊರಿಯರು ಇನ್ನು ಮಾತ್ರೆಗಳು ಒಂದು ಪರಿಚಿತ ಆದ್ಬೋತೆ ಮಾತಿನ ಒಟ್ಟಿಗೆ ನಾನು ಬೆರೆತೊಂದಿಲ್ಲ. ಈಗ ಈ ಕಂಬಳದ ಆಕರ್ಷಣೆ ಎಂಚಾಂಡು ಕಂಬಳ ಯಾನು ಎಲ್ಲಿ ಇಪ್ಪನಾಗ ಇರ್ಲೇನು ಮಾತು ದತ್ತೊಂದಿತ್ತೆ ಇಲ್ಲ ಬರೀತ ಒಂದು ಎರುತ್ತದನಿ ಒಟ್ಟು ಜೊತೆ ಅದು ಅವಾಗ ಪೊಡಿ ಕಂಡೋಡು ಮಾತ್ರ ಬೊಕ್ಕ ಈ ಸುಗ್ಗಿದ ಪೂರ ಸಾಗುಬಳಿ ಪುರ ಮತ್ತೊಂದು ಅವಾಗ ಸಾಳೆ ರಜೆ ಪೂರ ಪಾಡ್ತಿ ಇರ್ಲೆ ದಪ್ಪರ ಪುರ ಹೊಂದಿತ್ತೆ ಅವಾಗ ಹೆಂಗೆ ಬಾರಿ ಇರ್ಲೇನ ಮಿತ್ತೊಂಜಿ ಪ್ರೀತಿ ಆ ಕನ್ನಡದ ಮಿತ್ತಿಪ್ಪು ನಂಚಿನ ಕಮಲದ ಮಿತ್ತಿಪ್ಪು ನಂಚಿನ ಪ್ರೀತಿ ಒಂದೇಟು ಮಾತು ಜೊತೆ ಅದು ಯಾನು ಕಮಲಕ್ಕೆ ಬರೋ ಒಂಜಿ ರೀತಿ ಹೆಂಗೆ ಖುಷಿ ಕೊರೋದು ಕಂಬಳದ ಇರಕ್ಕೆ ಕಹಿ ಅನುಭವದಾದ ಅದನ್ನೊಂದು ಸಿಹಿ ಚೀಪದ ಅನುಭವದಾದ ಆತನು ಇತನೇಟ ಕಮಲಡೆ ಕಹಿ ಹಿಡಿದಿಲ್ಲಪ್ಪ ಹಿಂಗೆ ಜಾಸ್ತಿ ಸೀಪೆ ಬಾರಿ ಆತ ಖುಷಿ ತೆಗಿತೀನಿ ಅಂದ ಕಹಿಲಿ ಆತಂಡು ಕೆಲವು ಸಂದರ್ಭ ಕೊರ್ಪನ ಅಂಚಿನ ಡಿಶ್ ಅಂಡ್ ರಾಂಗ್ ಆತಿಜಿ ಅಂಡ ಅವು ಕೆಲವು ಸರಿ ಆಗಲಿ ಒತ್ತೊಂಡ್ರ ತಯಾರಿ ಪೂಜೆ ಅಪ್ಪಾಗ ಬತ್ತದಿಲ್ಲ ಆತದ ಮಂಜೊಟ್ಟಿಡು ಒತ್ತದು ಒಂಚೂರು ಪಾತಿರೋನ್ವೇರು ಇಂಚನ ಮಾತ್ರ ಕೈ ಅನುಭವ ಆತಂಡು ಅಂಡ ಇನ್ನಿಕ್ಕಲ ಬಾರಿ ಪ್ರೀತಿಡು ಉಳ್ಳಿರು ಆಗಲಿ ಅಪ್ಪಾಗ ಮಾತ್ರ ಒಂಜಿ ಆಗಲಿ ಸ್ಪೋರ್ಟ್ಸ್ ಮ್ಯಾನ್ ಸ್ಪಿರಿಟ್ ಅಂತ ಬಂತು ಅಪ್ಪಾಗ ಒಂಜಿ ಥರ ಆಗಲಿ ಬತ್ತದ ಗರ್ವಡ್ ಪಾತಿರ್ಬೇರು ಬೊಕ್ಕ ನಮ್ಮಪ್ಪ ಖುಷಿ ಟಿಪ್ಪೇರು ಕಮಲಡ್ ಏರಲ್ಲ ಇರಲಿ ಯಜಮಾನರಾಗಲಿ ಬತ್ತು ಜೋರು ಮಲ್ತೀನಿ అయినా నేరవాద పంట తయారిచ్చి అండ్ అంత ఇంత ಅನುಭವ ಆತಂದು ಅಂಡ್ ಆಗಲಿ ಬೊಕ್ಕ ಬರ್ತದೆ ನಮ್ಮ ಖುಷಿ ಟಿಪ್ಪೇರು ಅವೇ ಪಂಡೈತೆ ಅವರ ಸ್ಪೋರ್ಟ್ಸ್ ಮ್ಯಾನ್ ಸ್ಪಿರಿಟ್ ಆಗಲಿ ಅವರ ಪಾತೇರು ಬೇರೆ ಬರ್ತದೆ ಬೊಕ್ಕ ಆಗಲಿ ಅಂತ ಶಾಂತ ಆಪೇರು ಇತ್ತೆ ಕಂಬಳಡ್ ಪಾಲ್ಪಡೆ ಒಂದು ಪುನಃ ಮಾತ ಇರಲಿ ನಕಲಿನೆಲ್ಲ ಪರಿಚಯ ಆತಂಡ ಇರಿಗೆ ಖಂಡಿತವಾದಲ್ಲ ಆತಂದು ಮಾತಿನೆಲ್ಲ ಪರಿಚಯ ಆತಂದು ಮಾತಿಗಳ ಪ್ರೀತಿ ಬಾಂಧವ್ಯತೆ ಉಳ್ಳೇರು ಇದು ಕಮಲ ಬತ್ತಿ ಇಂಚಿನ ಸಂಪಾದನೆ ಮಾಡ್ತಾರೆ ಜನಕುಲಿನ ಸಂಪಾದನೆ ಮಾಡಿದೆ ಇನ್ನು ಕಮಲ ಬರ್ತದೆ ನಮ್ಮ ಜನಕುಲಿನ ಸಂಪಾದನೆ ಮಾಡ್ತದೆ ಜನಕುಲನೊಟ್ಟಿಗೂ ಎಡ್ಡೆ ತನ್ನ ಟಿನಿ ಮಾತೆಲ್ಲ ಒಂಜಿ ಕಡೆ ಇಟ್ಟು ಪೋಣದಂಡ ಇವರು ಕಮಲದ ತೀರ್ಪುಗಾರೆ ಪಣದು ಒಂದು ಎಡ್ಡೆ ತನ್ನತ್ತ ಭಾವನೆ ಪಾತಿರ್ಬೇರು ಒಂದು ಗೌರವ ಕೊಡ್ಪೇರು. ಧನ್ಯವಾದಗಳು ಇರ್ನ ಈ ಪಯಣ ಇಂಚಿನ ಮುಂದುವರಿಯೋಡು ದೇವರ ಎಡ್ಡೆ ಮನ್ಪಡು ನಮ್ಮ ಒಟ್ಟಿಗೆ ನಾನೂರಿ ತೀರ್ಪುಗಾರರು ಅರಿನ ಪಾತಿರ್ಪಗ ಇತ್ತೆ ನಮ್ಮ ಒಟ್ಟಿಗೂ ಬಾರಿಯಾತ ವರ್ಷೋಡು ನಾಯರದ ಜೂನಿಯರ್ ವಿಭಾಗೋಡು ಇರ್ಲಿನ ಕಟ್ಟದು ಬನೆ ಸುಮಾರು ವರ್ಷ ಒಂದು 5 ವರ್ಷ 16 ವರ್ಷ ಎಲ್ಲೆ ಮಲ್ಲ ಸೇರಿದು 16 ವರ್ಷೋಡು ಕಂಬಳ ಕ್ಷೇತ್ರೋಡು ಎರ್ಲಿನ ಯಜಮಾನರದ ಕೆಲಸ ಮಲ್ತೊಂತನಾರು ಇಂಚಪ್ಪದ ವರ್ಷದಲ್ಲಿ ಎಂಕಲ್ ನೋಟು ತೀರ್ಪುಗಾರದ ಕೆಲಸ ಮಲ್ತೊಂದು ಪುನಃ ರವೀಂದ್ರ ಕುಮಾರ್ ಕುಕ್ಕುಂದೂರು ಯಾನು ದಾಯನೇನು ಪನ್ನೊಂಡು ಬಂದು ನಂಬಿನ ತಮ್ಮಲ್ಲಿ ಇತ್ತೇರು ಕುಕ್ಕುಂದೂರು ಶಂಕರ್ ಬಿಟ್ಟು ಶಂಕರ್ ಮಡಿವಾಳ್ರಿಂದ ಆರ್ಲ ಬಾರಿ ಆತ ಎರ್ಲಿನ ಗಿಡದು ಫ್ಲಾಗ್ದ ತೀರ್ಪುಗಾರರಾದ ಕೆಲಸ ಮಲ್ತಿನಾರು ಅಂಚಿತ್ತನೊಂಜಿ ಕುಟುಂಬದ ಹಿನ್ನೆಲೆ ಹಿಡಿದು ಬತ್ತಿನಾರು ರವೀಂದ್ರ ಕುಮಾರ್ ಕುಕ್ಕುಂದೂರು. ರವೀಂದ್ರ ಕುಮಾರೇ ನಮಸ್ಕಾರ. ನಮಸ್ಕಾರ ರಾಜವಣ್ಣ. ಇತ್ತೆ ಈ ತೀರ್ಪುಗಾರರಾದ ಕಂಬಳಕ್ಕೆ ಬರ್ತಾರೆ ಎರ್ಲಿನ ಯಜಮಾನರಾದ ಇತ್ತಾರೆ ಇದಕ್ಕೆ ತೀರ್ಪುಗಾರ ಆವಡೊಂದು ದಾಯಿಗೆ ತೋಜುಂಡು ಪ್ರಮುಖವಾದ ಈರ್ಪನ ಲೆಕ್ಕ ಸುರುಕಿ ಎಂಗಲ್ಲ ಕಂಬಳದ ಹಿನ್ನೆಲೆ ಇತ್ತು ನಂಜನ ಇಲ್ಲಿ ಶಂಕರಣ್ಣೆ ಕುಕ್ಕುಂದೂರು ಗಿಡದೇರು ಶಂಕರಣ್ಣೆ ಬಂದು ಒಂಜಿ ಪ್ರಸಿದ್ಧಿ ಪಡೆದು ಎರ್ಲೇನು ಗಿಡತದು ಮಸ್ತ್ ಜಂತ ಎರ್ಲೇನು ಗಿಡತದು ಜಪೋ ಬಾರಿ ಪುದರ್ತ ಪಡೆ ಆರು ಏಪ ಎರ್ಲೇನು ಗಿಡಪ್ಪನ ಉಂತಾಯರ ವಯಸ್ಸಿದ ಕಾರಣ ಗಿಡಪ್ಪನ ಉಂತಾಯರು ಬೊಕ್ಕ ಫ್ಲಾಗ್ದ ತೀರ್ಪುಗಾರ ನಿಗಲೊಟ್ಟುಗಾರ ಕೆಲಸ ಮಾಡ್ತಾರೆ ಆರು ಎರ್ಲೇನು ಗಿಡಪ್ಪನ ಉಂತಾಯಿ ಬೊಕ್ಕ ಎಂಗ್ಲೆ ಕಂಬಳೆ ಬೋರಂಜ ಆಕರ್ಷಣೆ ಬೋಡು ಅಂಜಾದ ಎಂಗುಲು ಎನ್ನ ಮೆಗ್ಗೆ ಸುರೇಶ್ಗೆ ಬೊಕ್ಕ ಎಂಕುಲು ಸೇರ್ದು ಎರಡು ಕಂಜಿಲೇನು ಕಟ್ಟದು ಮಾಮನ ಮಾರ್ಗದರ್ಶನ ಶಂಕರಣ್ಣನ ಮಾರ್ಗದರ್ಶನ ಇಲ್ಲದಕ್ಕಲ್ಲ ಪೂರ ಒಂಜಿ ಮಾರ್ಗದರ್ಶನಕ್ಕೆ ತಂದು ಎರ್ಲೇನು ಕಂಬಳಕ್ಕೆ ಜಪಡಿ ಹಾಕಿ 2002ನೇ ಇಸ್ವಿಡಿ ಎಂಕುಲು ಕಂಬಳ ಕ್ಷೇತ್ರ ಜೂನಿಯರ್ದ ವಿಭಾಗದ ಎರ್ಲೇನು ಕಟ್ಟದು ಕಂಬಳ ಕ್ಷೇತ್ರ ಪಾದಾರ್ಪಣೆ ಮಾಡ್ತಾ
ಐದು ಬೊಕ್ಕ ಇಂಕ್ಲೆ 2003 2004 2006 ಈ 3 ವರ್ಷ ಬಾರಿ ಒಂಜಿ ಕಂಬಳ ಕ್ಷೇತ್ರ ಮಲ್ಲ ಪುಗರ್ತ ದೇಪಂಡ ಜೂನಿಯರ್ದ ನಾವಿರ್ದ ಎಲ್ಲೇ ವಿಭಾಗಡು ಅತಿ ಹೆಚ್ಚು ಬಹುಮಾನ 3 ವರ್ಷ ಎಂಗಳ ಇಲ್ಲ ಬರ್ತದೆ ಐಕೆ ಎಂಗ ಮಾಮನ ಒಂಜಿ ಮಲ್ಲ ಮಾರ್ಗದರ್ಶನ ಇರ್ತದೆ ಮೆಗ್ಗೆವೆಲ್ಲ ಎಂಗಳು ಒಟ್ಟಾದ ಸೇರಿ ಕಂಬಳ ಕ್ಷೇತ್ರ ಕೆಲಸ ಮಾಡ್ತಾರೆ ಮತ್ತು ಒಟ್ಟಿಗೆ ನಿಖಲ್ನಪುರ ರಾಜು ಶೆಟ್ರಿಪ್ಪು ಮುಗಿನೋಡು ಸುಧಾಕರ್ ಶೆಟ್ರು ಬಿಡಿಗುತ್ತು ಗೋಪಾಲ್ ಗೌಡ್ರಿಪ್ಪು ಇಂಚ ಮಾತ ಮಸ್ತ್ ಜನ ಗುಣಪಾಲ ಕಡಪೇರು ವಿಜಯಕುಮಾರ್ ಕಾಂಗಿಂಜನ ಮುಗುಲ್ ಪೂರ ತೀರ್ಪುಗಾರರೆಂಗೆಲ್ಲ ಒಂದು ಸಂಪರ್ಕ ಬರ್ತಿಬೊಕ್ಕ ಆತರೆಟ್ ಎರ್ಲೇನ ದೇರಂಪುದು ಎರು ಬುಡಿಬೊಕ್ಕ ಯಾನ್ ಆತರೆಟ್ ಮಹಾವೀರ ಜಯಂತಿ ಬೊಕ್ಕ ಇಂಚ ಮತ್ತು ಆತರೆಟ್ ಏರು ಮತ್ತು ಪ್ರಕಟಣೆ ಇರ್ತಾರೆ ಅಗಲೊಟ್ಟರು ಸೇರೊಂದು ಔಟ್ಪ ಮಿತ್ತಬಹುದು ಮೈಕ ಬತ್ತೊಂದಿರ್ತಾರೆ ಒಂಜಿ ನಮಕೊಂಜಿ ಕಂಬಳದ ಕಮೆಂಟ್ ಇದ್ದ ಮರಲಿ ನಿಖಲ್ ಅಂಚಿನಕಲ ಪೂರ ಕಮೆಂಟ್ರಿ ಕೇಂದ್ರ ಬಾರಿ ಖುಷಿ ಆದಿತ್ತು ಅಂಚ ಅದು ಆತರೆಟ್ ಪ್ರಕಟಣೆ ಆದಿತ್ತೆ ಐದು ಬೊಕ್ಕದ ದಿನಕಲಡೆ 16ನೇ ಇಸ್ವಿ ಮುಟ್ಟ ಎಂಕುಲು ಎರ್ಲೇನೆ ಗಿಡತ್ತದೆ ಬಹುಮಾನ ಪಡೆದ ಮಲ್ಲ ವಿಭಾಗಗಳು ಎಲ್ಲ ವಿಭಾಗಗಳು ಬಹುಮಾನ ಪಡೆದಿತ್ತ ಮಾಮ ಪ್ಲಾಗ್ ತೀರ್ಪುಗಾರ ಆದಿತ್ತರ ಐಡ್ಲವಕ್ಕ ನಿವೃತ್ತಿ ಪಡೆಯೋದು ಆ ನಿವೃತ್ತಿ ಪಡೆಯುವಕ್ಕ ಯಾನು ಒಂದೇನು ಮುಂದುವರ್ಸಂಬರ್ರೆ ನಿಖಲ್ ಅಂಚನ ತೀರ್ಪುಗಾರನಾಗಲ ಸಹಕಾರ ಇರ್ತದೆ ಅಂಚನೆ ಆಧಾರ ಪ್ರಕಟಣೆ ಇರ್ತಾನೆ ನಾನು ಹಿರಿಯ ತೀರ್ಪುಗಾರನ ರಾಜೀವ್ ಶೆಟ್ರು ಇಪ್ಪು ಮುಗಿನೋಡು ಸುಧಾಕರ್ ಶೆಟ್ರು ಇಪ್ಪು ಮತ್ತು ಬೆಡಿಗುತ್ತು ಗೋಪಾಲ್ ಕೃಷ್ಣ ಗೌಡ ಇಂಚ ಮಾತು ಸೇರಿದು ಈ ಥರಕ್ಕೆಲ್ಲ ಬರ್ಪಲೆ ಕೊಂಚ ಅವಕಾಶ ಮಲ್ತು ಕೊಡ್ತು ಮಂಜೋಟಿ ತಲ್ಪ ತೀರ್ಪುಗಾರರೆಲ್ಲ ಒಟ್ಟಿಗೆ ಆ ಥರ ಈ ಥರ ಸೇರ್ತು ಒಟ್ಟು ಕೊಂಚ 20 ವರ್ಷ ತೀರ್ಪುಗಾರ 2002 ದಿಂಚಿಲ ಒಂದು ತೀರ್ಪುಗಾರ ಕೆಲಸ ಮಾಡ್ತೊಂದಲ್ಲ ಐದು ಬೊಕ್ಕಂತ ಇಂಗ್ಲಿಂಗ್ ಸೈವ್ 14 ಇಂಚಿನ ಡಿಜಿಟಲ್ ವ್ಯವಸ್ಥೆ ಹೇಳ್ತಾರೆ ಐದು ಬೊಕ್ಕಂತ ತೀರ್ಪುಗಾರಿಗೆ ಸುಲಭ ಅಲ್ಲ ನಮಗೆ ಕನ್ನಡ ತಡೆಯಪ್ಪ ತೀರ್ಪುಗಾರಿಗೆ ಕೊರಂತ ಅದಕ್ಕೊಂಚೂರು ಪೋಡಿಗೆ ಯಾವೊಂದಿತ್ತು ಎಂಜಿನ ತನ್ನಲ್ಲ ಹಿರಿಯ ತೀರ್ಪುಗಾರನಾಗೆಲ್ಲ ಮಾರ್ಗದರ್ಶನ ಪಡೆಯೋದು ಕೊರೆಯಿತ್ತ ಐದು ಬೊಕ್ಕ ಈ ಸ್ಕೈ ವ್ಯೂ ಬತ್ತಿ ಬೊಕ್ಕ ಅಂತ ಸುಲಭ ಆಡು ತೀರ್ಪುಗಾರಿಗೆ ಅದು ಅವೆಲ್ಲ ಮಲ್ತೊಂದು ಇತ್ತ ಒಂದು ಒಡನಾಟ ಪ್ರಮುಖವಾದ ಎಂಕ್ಲಿಗೆ ಈರ್ಕೆ ನೋಡು ತುಂಬ ಅನ್ಪಂಡ ಕಂಬಳೋಡು ಸಂಪಾದನೆ ನಡಲ ಆಯ್ಕೆ ಜನ ಸಂಪಾದನೆ ಬೊಕ್ಕ ಪ್ರಮುಖ ಏರ್ಯಾರು ಉಲ್ಲೇಡು ಕಂಬಳೋಡು ಮೆಗ್ಗೆ ಬಲ ಲೆಕ್ಕ ಅಕಲ ಒಂಜಿ ಒಡನಾಟದ ಒಂಜಿ ಎಡ್ಡೆ ಖುಷಿ ಆತ ನಿಂಗೆ ಬಂಡ ಕಂಬಳ ಎಲ್ಲಂಜಿ ಶನಿವಾರ ಆಯ್ತಾರೆ ಕಂಬಳ ಉಂಡು ಬಂಡ ಹೊರ ಎನ್ನು ಎಲ್ಲಂಜಿ ಭೋಜನ ಮಲ್ಲಂಜಿ ಬೋಪುನಿ ಚಿಂದು ಅಣ್ಣ ಕಂಬಳದ ದುಮ್ನಾನಿ ಬರ್ನಾಗ ಒಂಜಿ ಆಕರ್ಷಣೆ ಆಪಂದ ಬಂಡ ಹೊರ ಪೋಯಿ ಎಂಕಲ್ನ ಮಾತೆಲ್ಲ ತಿಕ್ಕಿರು ಮಾತೆಲ್ಲ ಒಟ್ಟು ಎಂಕಲು ತೀರ್ಪುಗಾರಿಕೆ ಮಲ್ಪರ ಆಪಡು ಮತ್ತು ಒಟ್ಟು ಸೇರಿದು ಒಂಜಿ ಎಡ್ಡೆ ಮೆಗ್ಗೆ ಬಲ ಲೆಕ್ಕ ಇಪ್ಪರ ಆಪಡು ಕಂಬಳ ಕಾರಣಕ್ಕೋಸ್ಕರ ಆಯ್ನಾತ್ ಸಾಧ್ಯ ಇತ್ತು 22 ಕಂಬಳ ನಡ್ತಂಡಲ್ಲ 17 ಇರುವ ಕಂಬಳಗಳನ್ನು ಬರ್ಪುನ ಪ್ರಯತ್ನ ಮಲ್ಪೋಯಂಕು ತೀರ್ಪುಗಾರ ಬತ್ತಿ ಬೊಕ್ಕ ಯಾನ್ ದಾಯಗಾಂಡ್ಲ ತೀರ್ಪುಗಾರ ಅಂಚ ಏಪಾಡ್ಲು ಅನುಭವ ತಿನ್ನುಂಡ ಅಂಚ ಆತಜಿ ಪ್ರಮುಖವಾದ ಎಂತ ಗೊತ್ತುಂಡೆ ಎರ್ಲೆನಾಗಲಿಕ್ಕೆ ಎಂಚ ಬಂಡ ಯಾನ್ ಈರು ಬೊಕ್ಕ ಸುಧಾಕರ್ ಶೆಟ್ಟಿ ಈ ಥರ ಹೆಚ್ಚಾದ ನಮ್ಮ ಮುಂದೆ ಒಬ್ಬ ಸಾಲ್ ಪಾಡ್ನ ಈ 14 ಬರ್ನ ಮುಟ್ಟ ಈ ಸಾಲು ಪಾಡುವಂತ ಜತೆ ಪಾಡುವಂತ ಈ ಜತೆ ಪಾಡ್ನ ಈಗ ಒಂಚೂರು ರಗಳದ ಕೆಲಸ ಒಂಜಿ ಜತೆ ಪಾಡ್ನಲ್ಲ ಬೊಕ್ಕ ಆ ಥರ ಫ್ಲಾಗ್ ಇದಲ್ಲ ಒಂದೊಂದು 2 ಕಂಬಳ ತೀರ್ಪುಗಾರಿಕೆ ಒಂಚೂರು ರಗಳದ ಕೆಲಸ ದಯ ಬಂಡ ದಂಡ ಏರು ವಿನ್ನ ಏರು ಎರ್ಲು ಅಕುಲ್ದಾಲ ತೆಚ್ಚ ಮಂಡ್ಯ ಚೋಲ್ತೋನಿಜೇರು ಎಂಗುಲ್ ಬಾರ್ದು ಎಂಗುಲ್ ಸರಿಯಾದ ತೀರ್ಪುಗಾರ ಅಂತ ಎನ್ನು ಜೇರು ಏರೆ ಐಟು ಸೋತೇರು ಸೋತಿನ ಬೊಕ್ಕ ಆ ಥರ ಸೋತಿನ ಫ್ಲಾಗ್ ಅಕುಲ್ ಒಂಚೂರು ಎಂಕಲ್ನ ಬುಡ್ಡೆ ಸಮಾಜ ಇಟ್ಬೇರು ಈ ಥರ ಸಾಲು ಬೇಗ ಎಂಕ್ಲಿಗೆ ಅವೇನು ಪಾಡಿರು ಒಂದೇನು ಪಾಡಿರು ಆಕ್ಷೇಪಗಳು ಸಣ್ಣ ಪುಟ್ಟ ಬರ್ಪ ಬಟ್ ನಮಗೆ ಇತ್ತೇನಾದ್ರೂ ಬಂಡ ಡಿಜಿಟಲ್ ವ್ಯವಸ್ಥೆ ಬಚ್ಚಬೇಕು ಸಾಧಾರಣ ಮಾತಾಡಿ ಒಂದು ಅಂದಜಾತನೆ ಇತ್ತು ಬಂಡ ಆ ಡಿಜಿಟಲ್ ವ್ಯವಸ್ಥೆದ ಮುಖಾಂತರನೇ ಈ ಎರು ಒಯ್ಕು ಬೂರುಂಡು ಸಾಲು ಗಿಂಪು ಒಂದಂತ ಜನಕ್ಕೆ ಅರ್ಥ ಆತನು ಅಂಚ ಅದು ಪ್ರಾರಂಭ ದಿನಕ್ಕಂತೆ ಸೆಮಿಕ್ ಬತ್ನ ಇರುನ್ ಪಾಡಿರಿ ಎಡ್ಮೋ ಬತ್ನ ಇರು ಬರ್ತೀರಿ ಮ್ಯಾಡ್ಲ್ ಇರುನ್ ಪಾಡಿರಿ ಪುನಃ ಆಕ್ಷೇಪಲು ಇತ್ತ ಇತ್ತೆ ಅವಿನ ಎಂಕುಲೊಂದು ಸಮನ್ವಯತೆ ನಮ್ಮ ಪ್ರಮುಖ ನಿಕುಲು ಹಿರಿಯ ತೀರ್ಪುಗಾರನಕ್ಕೆಲ್ಲ ಸಲಹೆ ಸೂಚನೆ ಪಡೆಯೊಂದು ಎಂಕುಲು ಸಾಲ್ ಪಾಡ್ ನಡತ್ರ ಆ ಮಧ್ಯಮ ಸಮಯ ಇತ್ತಂಚಿನ ರಗಳಲು ಇತ್ತು ಅಂತ ಕಮ್ಮಿ ಆತನು ಸಾಲ್ ಪಾಡ್ ನೈಟ್ ಅಂತ ಮಾಡರ್ನೈಜೇಷನ್ ಆತನ ಮತ್ತೆ ಈರ್ಪಣ್ಣ ಲೆಕ್ಕನೆ 20 ವರ್ಷದ ಇರ್ನ ಅನುಭವಡು ಇರಾಗ ಆತನ ಒಂದು ಎಡ್ಡೆ ಅನುಭವದಾದ ಕಂಬಳಡು ಎಡ್ಡೆ ಅನುಭವ ಪಂಡ ಬೇಗ ಕಂಬಳ ಈ ಕಂಬಳಲು ನಮಕ್ ಒಂಜಿ ನಿರೀಕ್ಷೆ ಬೇಗ ಪ್ರಾರಂಭ ಆದ ಬೇಗ ಮುಗ್ಗಿಂಡ ನಮ್ಮನ ಆರೋಗ್ಯಗಳಡ್ಡೆ ಇರಗಾತಿನ ಸಂತೋಷದ ಕತೆ ಇಡೀ 20 ವರ್ಷದ ಜರ್ನಿ ತೀರ್ಪುಗಾರಿಕೆಡ ತೀರ್ಪುಗಾರಿಕೆಡೆ ಸಂತೋಷವನ್ನಾಗ ಒಂಜಿ ಒಡನಾಟ ಪ್ರಮುಖವಾದ ಎತ್ತಿನ ಯಜಮಾನರಾಗಲು ಏರ್ ಮಾತೊಳ್ಳಿರು ಅಕಲೊಂಜಿ ಒಡನಾಟ ಐದು ಪಕ್ಕ ತೀರ್ಪುಗಾರನಾಗ ಒಂಜಿ ದೋಸ್ತಿಗತೆಗಳ ಸ್ನೇಹಪರ ಒಂಜಿ ವಾತಾವರಣ ಅವು ಕಂಬಳ ಇಪ್ಪಡು ಪರಸ್ಪರ ಸಂಪರ್ಕ ಇಪ್ಪಡು ಬೇತೆ ಬೇತೆ ಸಭೆ ಸಮಾರಂಭಗಳು ತಿಕ್ಕುವ ವರ್ಷ ಇಡೀ ಒಂಜಿ ನಿರಂತರ ಸಂಪರ್ಕ ಹೊಡಿಪುವ ಒಂದು ಪುರ ಒಂಜಿ ಕಂಬಳದಾಗ್ತಾರ ರವೀಂದ್ರ ಕುಮಾರ್ ಮುಕ್ಕುಂದೂರು ಏರು ಮಾಡ್ಕೊಂಡು ಗೊತ್ತಾತನು ಇಡೀ ಸಾಧಾರಣ ಇತ್ತೆ ಅಂತಾರಾಷ್ಟ್ರೀಯ ಮಟ್ಟಗಳು ಗೊತ್ತಾತನು ಶುರುಕೇನು ಗೊತ್ತಾತನು ಬಂಡ ಒಂಜಿ ಒಂಜಿ ನಮ್ಮನ ಜಿಲ್ಲೆಗ ನಮ್ಮನ ತಾಲೂಕುಗ ಇತರ ಒಂಜಿ ಹೆಚ್ಚು ಬಂಡ ರಾಜ್ಯದಲ್ಲೇ ಗೊತ್ತಾಗ್ತದೆ ಇತ್ತೆ ಈ ಮಾಧ್ಯಮದ ಮುಖಾಂತರ ಬೊಕ್ಕ ಬೇರೆ ಬೇರೆ ಒಂಜಿ ಕಾರಣಕ್ಕೋಸ್ಕರ ನಮ್ಮ ಮಾತಾ ಕಂಬಳ ಭಾಗವಹಿಸ ನಡತ್ರ ಒಂಜಿ ವ್ಯಕ್ತಿಗತವಾದ ನಮಕ್ ಪರಿಚಯ ಮತ್ತು ಒಂಜಿ ಸ್ನೇಹ ಭಾವನೆ ಕೂರ್ತು ಬೈತದೆ ಅವು ಒಂದು ಖುಷಿ ಉಂಟು ನಮಕ್ ಕಂಬಳೋಡ್ ತೆಂಕ್ಲಿಗೆ ಕ್ಲಿಯರ್ ಒಂಜಿ ಪರಿಚಯ 24 ಗಂಟೆ 30 ಗಂಟೆ 40 ಗಂಟೆ ಕಂಬಳ ಹಾಪೋಡು ಈಗ ಇಲ್ಲದಾಗಲ್ಲ ಕಿರಿಕಿರಿ ಮಲ್ತನುಂಡು ಈ ದಯಬಂಡ ಇಲ್ಲದಾಗಲು ಕಿರಿಕಿರಿ ಮಲ್ಪುಜೇರಿ ದಯಬಂಡ ಅಗ್ಲೆ ಕಂಬಳದ ಇರುತ್ತ ಅಂದದ್ದು ಗೊತ್ತುಂಡು ಎರ್ಲೇನಾಗಲ್ಲ ಸಮಸ್ಯೆ ಗೊತ್ತುಂಡು ಇಲ್ಲಡ್ಲ ಎರ್ಲಿತ್ತ
ಬೊಕ್ಕ ಆಗ್ಲೇದು ಮತ್ತೆ ಮರಳುಂಡು ಕಂಬಳದ ಟಿವಿಡ್ ಮತ್ತೆ ತೂಪುನ ಮರಳುಂಡು ಇಂತ ಮತ್ತೆ ವಾಟ್ಸಪ್ ಟಿವಿಡ್ ಐಟ್ನೆಟ್ ಮತ್ತೆ ಕಂಬಳದ ವಿಚಾರ ಬರ್ಪನೆ ಇಡತ್ತಾರ ಆ ಎಂಕಲ್ ಅಂಕಲ್ ಇಲ್ಲದ ಒಂದು ಪ್ರತಿನಿಧಿ ಏನು ಕಂಬಳ ಕೊಟ್ಟು ಉಳ್ಳೇರು ಅರ್ಲ ಪೋಪೇರು ಐಕ್ಕೋತ ಬೋಡಪ್ಪನ ವ್ಯವಸ್ಥೆಯಲ್ಲಿ ಇಲ್ಲ ಡೇನ ಅವಡ ಇಂಪರ ಪೊರ್ತು ಸರಿಯಾದ ಮಂತು ಬರ್ಪೇರು ಎರ್ಲೇನ ಇಲ್ಲದಾಗ್ಲ ಏನಾಡ್ತಾರೆ ಕಿರಿಕಿರಿಂದ ಇಲ್ಲಾಡ್ದಲ್ಲ ಇಜ್ಜಿ ಒಂಜಿ ಒಂದೆಟ್ಟು ವ್ಯವಸ್ಥೆ ಒಂದು. ಧನ್ಯವಾದಗಳು ರವೀಂದ್ರ ಕುಮಾರ್ ರೇ. ನನ್ನ ಇರ್ನ ಈ ಪಯಣ ನೆಟ್ಟು ಬುಳೆಯೋಡು ಬಂದು ಆಸೆ ಮಲ್ತೊಂದು ನನ್ನ ದುಂಬುದ ತೀರ್ಪುಗಾರರ ಪಾತಿರ್ಗ ಕಂಬಳ ಕ್ಷೇತ್ರದ ಹಿರಿಯ ಒಂದು ವ್ಯಕ್ತಿ ಸುಮಾರು 84 ವರ್ಷದ ನಗರಿ ಗುತ್ತು ನಗರಿ ಸಂಕಪಣ್ಣೆ ಬಹುಶಃ ಯಾನು ಬಾರಿ ಎಲ್ಲಿ ಪುನಗಡು ಬೊಕ್ಕ ಈ ಸಂಕಪಣ್ಣ ಅಂತ ಒಂದುಲ್ಲೆ ಯಾನು ಕಂಬಳಕ್ಕೆ ಬರ್ರೆ ತುಂಬು ಸುಮಾರು ಒಂದು 54 ವರ್ಷ ಈ ಕಂಬಳ ಕ್ಷೇತ್ರದ ಒಂದು ಬರವಣಿಗಾರರ ಅದು ಈ ಕಂಬಳ ಕ್ಷೇತ್ರದ ಮಾತಿರಲ್ಲ ಪರಿಚಯ ಇತ್ತು ನಂಚನ ಸಂಕಪಣ್ಣೆ ನಮ್ಮೊಟ್ಟಿಗೆ ನೀವುಲೇರು ಇನ್ನಿಲ್ಲ ಬಾರಿ ಚೈತನ್ಯಡು ಎಲ್ಲೇ ಜವಣಿಯರು ಕೆಲಸ ಮಲ್ದಲಾಗ ಕಂಬಳ ಕೆಲಸ ಮಲ್ತೊಂದುಲೇರು ಸಂಕಪಣ್ಣ ಇದಕ್ಕೆ ದೇವರು ನಲ್ಲಾತ ಆರೋಗ್ಯ ಕೊರಡು ಈರ್ನ ಈ ಸೇವೆ ಕಂಬಳ ಕ್ಷೇತ್ರಕ್ಕೆ ನಲ್ಲಾತ ಇಪ್ಪಡು ಪಡೊಂದು ಸುದ್ದಿ ಚಾನೆಲ್ನ ಮುಖಾಂತರ ಇಲ್ಲಿ ಹಾರೈಕೆ ಮಲ್ತೊಂದುಲ್ಲ ಪ್ರೇಕ್ಷಕರೆಂದು ನಮ್ಮೊಟ್ಟಿಗೆ ಪುನರು ಈರು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಬಾರಿ ಎಲ್ಲೆ ಪ್ರಾಯ ಹಿಡಿದು ಬಾರಿಯಾತಿ ಎರ್ಲಿನ ಗಿಡದು ಬಲ್ಲದ ಮಲ್ಲ ವಿಭಾಗದ ಎರ್ಲಿನ ಗಿಡದು ಅನೇಕ ಬಹುಮಾನಗಳು ಪಡೆದು ಆ ಇಲ್ಲದ ಪುದರ್ ಕಾಣುತ್ತಿದ್ದಾರೆ ಈರು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಇನ್ನು ಕಂಬಳ ಕ್ಷೇತ್ರಡು ಕಂಬಳದ ಒಂದು ಫ್ಲಾಗ್ದ ತೀರ್ಪುಗಾರರಾದ ಕಂಬಳದ ಬಾರಿ ಪೂರ್ಣ ಸುಧಾರಿಕೆ ಮಲ್ಪನಂಚಿನ ಎಲ್ಲೆ ಪ್ರಾಯದ ಹುಡುಗಿ ತೂಕಾರನ ಕಂಬಳದ ಅನುಭವ ನಾಡ ಕೇಂದ್ರ ಅಜಿತಣ್ಣ ನಮಸ್ಕಾರ. ನಮಸ್ಕಾರ. ಇದು ಎರ್ಲ ಗಿಡ ಉಂತಾರೆ ಅಂತೂತೆ ಐದು ಪಕ್ಕ ಫ್ಲಾಗ್ದ ತೀರ್ಪುಗಾರರಾದ ಕಂಬಳ ಕ್ಷೇತ್ರಕ್ಕೆ ಇರ್ನ ಪಾದಾರ್ಪಣೆ ಕಂಬಳದ ಕ್ಷೇತ್ರಕ್ಕೆ ಬತ್ತಿ ಬೊಕ್ಕ ಒಂದು ಫ್ಲಾಗ್ದ ತೀರ್ಪುಗಾರರ ಆಯ್ಬೊಕ್ಕ ಈರ್ನ ಕಂಬಳದ ಅನುಭವ ಎಂಚ ಕಂಬಳಗೆ ಫ್ಲಾಗ್ ಪತ್ತೊಂದು ನಿನಗೆ ತೋಜಿನ ಎಂಚ ಫ್ಲಾಗ್ ಪತ್ತೊಂದು ಮಾತೆಲ್ಲ ನೀವು ಹುಮ್ಮಸ್ ಕೊರಿಯರು ಇದೆ ಆ ಒಂದು ಅಂತ ಸಿಲೆಕ್ಷನ್ ಮಾಡ್ತೀರಿ ಅಂತ ಹೆಂಗೊಂಜಿ ಆ ಮರ್ಯಾದೆ ಕೊರ್ನಾಗ ಮರ್ಯಾದೆ ಜೀವ ನೋಡ್ತಾಯಿನ ಅಂಜೆ ಒಂಜಿ ಆ ಮರ್ಯಾದೆ ಜೀವನದ ಫ್ಲಾಗ್ ತೀರ್ಪಾರ ಬರ್ತೇನೆ ಇತ್ತೆ ಫ್ಲಾಗ್ ತೀರ್ಪುಗಾರರ ಆಯ್ಬೊಕ್ಕ ಅವಳು ಎರಡು ಬುಡ್ಪವನ್ ಉಂಡ ಎಲ್ಲೇ ಕೆಲಸ ಆಯ್ತು ಬಾರಿ ರಿಸ್ಕ್ದ ಬೇಲೆ ಅಂಡ ಇರೆಗೆ ಖುಷಿಯಾಯಿನ ಅನುಭವಲು ಇದೇ ಇತನೇಟ ಕಂಬಳ ದಾದ ಅನ್ಪಣ್ಣುಲ್ಯ ಅದು ಮಾತೆಲ್ಲ ಹಿಂಗೆ ಸಹಕಾರ ಕೊರಿಯರು ಒಂಜಿ ತೀರ್ಪುಗಾರ ಮಂಡಾದಾಗಲು ಒಂಜಿ ಎರು ಉಡುಪವನಾಗಲು ಎರು ಉಡುಪನಾಗಲು ಬೊಕ್ಕ ಎರು ಧನಿಕನಾಗಲು ಭಾರಿ ಸಪೋರ್ಟ್ ಕೊರಿಯರು ಹೆಂಗೆ ಅಂದ್ರೆ ಹೆಂಗೆ ಭಾರಿ ಖುಷಿ ಆದ ಆ ವಿಷಯ ಇದು ಇಲ್ಲದ ಮಿನಿ ಇಲ್ಲದ ಅಕಲದಲ್ಲ ಪಂಪೇರ ಇದು ದಾಯೆ ಆ ತೀರ್ಪುಗಾರರ ಹೋಯ್ನಿ ಅವು ಪನ್ಪುನ ಸಹಜತೆ ಅವು ಬೋರ ನಮಕ್ ದಲ ಅಗತ್ಯ ಉಂಡ ಪನ್ಪೇರು ಆಂಡ ನಮ್ಮನ ಪುದರ್ ಮುಂಜಿ ಏರ್ಪಡತಿ ಇಲ್ಲ ನಮ್ಮನ ಪುದರ್ ಏರ್ಲಕ್ಕೆ ಏನು ಬೇಡ ಇದು ಪಡ್ಯಾರ ಮನೆ ಪಂಡ ಪಡಿಯಾರಿ ಕೊರ್ತನ ಇಲ್ಲಿಗೆ ಅಂಚ ಪಡ್ಯಾರ ಗುತ್ತೊಂದಾತಿನಿ ಅಂಚ ಎಡ್ಡೆ ಪಡಿಯಾರಿ ಕೊರ್ತನ ಇಲ್ಲದ ಒಂಜಿ ಬಾಲೆ ಅದೇ ಮಾತ ಮೋಕೆಡ್ ಬಾಲೆನ ಲೇಪನು ಇನಿ ಕಂಬಳ ಕ್ಷೇತ್ರ ನಲ್ಲಾತ್ರ ಅರ್ನ ಸೇವೆ ಬೋಡು ಬಹುಶಃ ಕಂಬಳಡು ಎಡ್ಡೆ ಅನುಭವ ಲಾಪುಡು ಹಾಳು ಅನುಭವ ಲಾಪುಡು నేను ಮಾತ ಈ ಕಂಬಳ ಕ್ಷೇತ್ರಕ್ಕೆ ಬುಡ್ದು ಎಂಗುಲ್ ಮಾತ ಒಟ್ಟಿ ಕೆಲಸ ಮಲ್ಪನಗಳು ಅಜಿತಣ್ಣ ಇದಕ್ಕೆ ದೇವರು ಎಡ್ಡೆ ಮಲ್ಪಡ ಆಯುರಾರೋಗ್ಯ ಕೊರಡು ನಲ್ಲಾತ್ ನೀರಿನ ಕಂಬಳಡು ಸೇವೆ ಮಲ್ಪಡ ಹಾರೈಕೆ ಮಲ್ತೊಂದು ಧನ್ಯವಾದ. ಒಂದುಲೇ ಇತನೇಳು ಸುಮಾರು ಜನನ ಬಾತಿರ್ಪಾಯ ನಲ್ಲಾತ್ ಜನನ ಬಾತಿರ್ಪಾಯ ಉಂಡು ಕಂಬಳ ಕ್ಷೇತ್ರ ಕೊಡುಗೆ ಕೊಡ್ತೀನಿ ನಕಲಿನ ಬಾತಿರ್ಪಾಯ ಉಂಡು ನಮ್ಮ ನಿಖಿಲ ಮಾತಿರನ್ನು ಮೋಕೆದ ಸುಧಾಕರ್ ಪಡೀಲ್ ಒಟ್ಟುಗು ಯಾನು ಇಡ್ತೂರು ರಾಜೀವ್ ಶೆಟ್ಟಿ ಸುದ್ದಿ ನ್ಯೂಸ್ ಪುತ್ತೂರು. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ